ಹಾಯ್ ಫ್ರೆಂಡ್ಸ್, ನಾನೊಂದು ಮದುವೆಗೆ ಬಿದ್ದಾಡ್ದೆ. ಒಂದು ಮದುವೆ ಪೋಂದಿಲ್ಲ ಮುಲ್ಪನೆ ನನ್ನ ಕಂಡನಿನ ಸಂಬಂಧ ಒಂದು ಮದುವೆ ಉಂಡು ಅಂಚ ಪೋಂದಿಲ್ಲ ಅಂಚ ಪಂಡ ಪಾನೇರು ಕಡತ್ತದು ಪೋಡು ಲೇಟ್ ಆಂಡು ಅಕಲ್ ಪೂರ ಪೋಯರ್ಗೆ ಎಂಕಲ್ ನಾನೇ ಗಾಡಿ ಮೀನು ಪೋಪುನು ಉಂಡು ಅಂಚ ಚೂರು ಚೂರು ಬೇಗ ಬೇಗ ಪಿದಾಡಿನಿದ್ದೆ ನಾನು ಮೇರ್ಲಾನೆ ಪೋಪುನು. ಬ್ಯಾಗ್ ದಿತ್ತೆ ಬ್ಯಾಗ್ಲ ತಿಕ್ಕೋದು ದಿಜ್ಜು ಉಂಡು ಬ್ಯಾಗ್ ಹೊಲ್ಕೊಂಡು ತಿಕ್ಕೊಂಡು ದಿಜ್ಜಿ ಬೇಗ ಬೇಗ ಪಿದಾಡ. ಹಲೋ, ಹಾಂ ಹಾಂ ಬನ್ನಿ ಮೇಡಮ್. ಹಾಂ ಎಲ್ಲ ಇಲ್ಲ, ಹಾಂ ಎಲ್ಲ ದೂರ ಬನ್ನಲೆ ಮಧ್ಯಾಹ್ನ ಒಕ್ಕಾದೆ ಮಧ್ಯಾಹ್ನ ಒಕ್ಕಲ್ಲ ಬಲ್ಪುಗ ಮೇಡಮ್ ಫೋನ್ ಮಾಡ್ತೀವಿ. ಹಾಂ ഞാൻ യൂട്യൂബ് ಮಾಡ್ತೊಂದಿಲ್ಲ ಐಕೆ ಪನ್ಪುನ ಹಾಕಲ್ಡ ಎಂಗಳೊಂದು ಮೇಡಮ್ ಫೋನ್ ಮಾಡ್ತೊಂದಿಲ್ಲ ಇನ್ನೇನೆ ಕಂತು ಒರಿಯೋಣ ಬಾಕಿ ಇತ್ತು ನಮ್ಮದಾಯ ಹೋಗು. ಹಾಂ ಅಂದೆ ಕೊಲ್ಪುಗು. ಹಾಂ ಹೌದು ಹೌದು ಹಾಂ ಹೌದು ಸರಿ ಸರಿ. ಮೇಡಮ್ ಫೋನ್ ಮಾಡ್ತೀವಿ ಮೀಟಿಂಗಿಗೆ ಇನ್ನಿ ಮೀಟಿಂಗ್ ಇತ್ತು ಪಾರ ಆಯ್ತು ನಿಮ್ಗೆ ಅಂಚ ಎಲ್ಲ ಬರಲೆ ಎಂದು ಎಲ್ಲ ಕೂಡ ಒಂದು ಮೀಟಿಂಗ್ ಉಂಟು ಕೆಂಚ ಮದ್ಮೆ ಪಿದಾರ್ದೆ ಪುಲೆ ಹಾಪೋಡು ನಾನು ರಿಕ್ಷಾ ಬನ್ನೇಟ ನಮ್ಮ ಕೆಲವೊಂದಿಗೆ ಮದ್ಮೆ ಹೋಗ್ತಿದ್ದೆ ನಾನು ಕಾರು ಗಂಡ ಹೋಗ್ತಿದ್ದೆ ಹಚ್ಚೆ ಸೀರೆ ತೊತ್ತಿದ್ದೆ. ಒಂಜಿ ಮೇದಲ್ಲ ಪಾರ್ದೆ ಒಂಜಿ ಮೇದಲ್ಲ ದಾಯ ಪಾರ್ದು ಅಂಡ ಮಗಲಂಡಲ ಇತ್ತು ಪಿನ್ ಪಾರ್ದು ಒಂದು ಪಿನ್ ಮಾಡ್ರೆ ಆ ಒಂದಿಜ್ಜಿ ಐಕ್ಯಾನ ಒಂಜೆ ಮೇದಲ್ಲ ಮಾಡಿ ಒಟ್ಟಿಗೆ ಅವು ಸರಿಯಾಪುಜ್ಜಿ ಸೀರೆ ಸುತ್ತಾರೆ ಕಡ್ಜನ ಬೋಡು ಪಿನ್ ಪಾಡೋಡೆ ಸೀರೆದ ಮೆದಲದ ಪಿನ್ ಪಾಡ್ರೆ ಆ ಒಂದಿಜ್ಜಿ ಅಂಚದು ಒಂಜೆ ಮೇದಲ್ಲ ಪಾಡ್ನೆ ಕೆಲದಾಗ್ಲಿ ಪನ್ಪೇರು ಆಯ್ತು ಅವು ಒಂಜಿ ಸ್ಟೈಲ್ ಪಿದಾರ್ತುಂಡು ಒಂಜೆ ಮೇದಲ ಪಾಡ್ನ ಅಂತ ಒಂಜೆ ಮೇದಲ ಪಾಡ್ನ ಹತ್ತಂಡಲ ಇತ್ತೆ ಅವು ಸ್ಟೈಲ್ ಇತ್ತೆ ತುಂಬ ಒಂಜಿ ಮೇದಲ ಪಾಡೇದೇರಿಗೆ ಅಂಚ ಎತ್ತಲ್ಲ ಕೂಡ ಒಂಜೆ ಮೇದಲ ಪಾಡ್ನ ಅವು ಸ್ಟೈಲ್ ತೋಜುಂಡು ಅಂಚ ನಾನು ಹೊಸ ಸೀರಿಯಲ್ಗೆ ಮೂಲ ಬೆಂಗಳೂರುಡು ಕುಡ್ಲಾಡ್ಲ ಶೂಟಿಂಗ್ ಆಗೊಂದುಂಡು ಆಯ್ತಾ ಅಂಚ ಲೇದೇರು ಸೀರಿಯಲ್ಗೆ ಬಲ್ಲೆ ಪಾಂಡದು ಎಂಜನ ಅಲ್ಪ ಗೊತ್ತುಜಿ ಪೋಡುಂದುಲ್ಲ ಹೊಸ ಸೀರಿಯಲ್ ಬರೋಡುಂಡೆ ಬನ್ನೊಂದುಲ್ಲೇರು ಅಪಗಲ ಒಂದು ಅಂಚೆನೆ ಚಾನ್ಸ್ ತಿಕ್ಕಿದಿತ್ತು ನಿಂಗೆ ಸೀರಿಯಲ್ಗೆ ಬಲ್ಲೆ ಬಂದು ಅಂಡ ಪೋತು ಜಾನ ಈ ಸಾರಿ ಪೋಡುಂದುಲ್ಲ ಎಣ್ಣೆ ಮಾಲ್ಪನೊಂದು ಗೊತ್ತುಜ್ಜಿ ಅಂಚ ತೂಕ ಪೋಪುನಂಡ ಪನ್ಪನೆ ಕೆಲ್ಡ ಕನ್ನಡ ಸೀರಿಯಲ್ಗೆ ಮಾತ್ರ ಅಂಚ ಪೋಡುಂದುಲ್ಲ ಮಗಳ್ದ ಕೇಂಡ ಮಗಟ್ಟಲ ಕೇನ್ನೆಗೆ ಬಂಡೆ ಕುಡ್ಲಾಡಂಡ ಪೋಲಮ್ಮ ಜಿನ್ನಂಡಿರೆ ಬರ್ರೆ ಬಂಗಾಪುನತ ಪನ್ನೊಂದುಲ್ಲೆ ಅಂಚ ಎಂಜಿನ ಅಲ್ಪನೊಂದು ಗೊತ್ತುಜ್ಜಿ ಹೆಪ್ಪ ಬಂಡ
ಮರಿಯಲ್ಲೋಡು ಹಣ ಮಾರ್ಚಿಂದು ಮಾರ್ಚಿ ಏಪ್ರಿಲ್ ಮೇಡ್ದು ಒಕ್ಕ ಶುರು ಆಪು ನಿಮಗೆ ಅಂಚ ಫೋನ್ ಮಾಡ್ತಾ ಕಂದಿತ್ತೇರಿ ನಿಂಗೆ ಆಂಡ ಪೋಡುಂದಿಲ್ಲ ಅಂಚ ಓಕೆ ಫ್ರೆಂಡ್ಸ್ ಒಂದು ಮದ್ಮೆದ ಅಲ್ಪ ಮದಿಮಲ್ನಂಡಲ ಒಂದು ವೀಡಿಯೋ ದೆತ್ತು ಪಾಡ್ರ ಆಪುನಂದು ತೂಪಾನು ಬೊಕ್ಕ ಪೂರ ಹಾಕ್ಲಿನ ದಾರದ ಒಂದು ಪೂರ ಪೊರ್ತು ಕರೀದು ಹೋಂಡು ಅಂಚ ಒಂದು ವೀಡಿಯೋ ಮದಿಮಲೆನಂಡಲ ತೊಚ್ಪಾವೆ ಮದಿಮಲೆಯನ್ನು ಮದಿಮೆ ಅಂದು ಪೂರ ಮಸ್ತ್ ಸೋಕುಲ್ಲೋಳು ಮದಿಮಲೆ ಅಂಚೇನು ಪುರ್ಲುಲ್ಲೆ ಮಸ್ತ್ ಓಕೆ ಬಾಯ್ ಫ್ರೆಂಡ್ಸ್ ಮದ್ಮೆ ಪೋಂದುಲ್ಲ ಇಂಕುಲು ಉದ್ದಗಟ್ಟೆಡ್ ಪೋಂದುಲ್ಲ ಹಾಂ ಅಣ್ಣ ಹೆಂಗೆ ಕರೆಂಟ್ ಇಲ್ಲ ಕಾಂಡು ಸಚಿನ ಯೂಟ್ಯೂಬ್ ಬಿಡು ಬರ್ತಾರೆ ಅಯ್ಯೋ ನನ್ನ ಮಾಹಿತಿ ಇದ್ದಿ ಹಾಂ ಸುಲಗೆ ಅವಲ್ಲ ನನ್ನ ನಾಯಿ ಬನ್ಲನ್ನ ಆಯ್ತು ಹೋಯ್ತು ಮಾಡ್ತಾರೆ ನಾಯಿ ಬನ್ನ ಬಲಾಗೆ
ಬಟ್ಟೆ ಸೋಕಿದಾರ್ದು ಸೊಂಟದ ಬಟ್ಟೆ ಇದೆ ದೀಪಲ್ಲ ಸೊಂಟದ ಬಟ್ಟೆ ನೀಟು ಮಾಡ್ರಿ ಅನಸುಗ అయితే మాట్లాడు ಪೂರ ಸೀಂಟು ತಿಂಡು ಪಾಯಸ ಕಬಾಬ್ ಇದು ಲೈಟ್ ಮಯ್ಯ ಭಾರಿ ಸೋಕದ ವಾರ ವಾಲು ಭಾರಿ ಖುಷಿ ಆಯ್ತು ಮಸ್ತ್ ಸೋಕುಂಡು ವಾರದ ಅದನ್ನ ಹಾಕಿದ್ರಿ ಅದನ್ನ ಲವ್ಲಿ ಎಲ್ಲೇರ ಒಂದು ಲೋನಸ್ ಬುರಾಂಡ್ ಸ್ವಲ್ಪ ಬರ್ತು ಸ್ವಲ್ಪ ಹೋಗಿ ಮುಂದೆ ಗೊತ್ತಾವ ಒಂದು ಹಾಕಿ ಸೋಕುಂಡು ಹಾಲು ಅನ್ನೆ ತಿನ್ನೊಂದುಲ್ಲೇರ ಪೂರ ಬೀಡ ಪೂರ ದತ್ತೊಂದು ತಿಂದುಲ್ಲ हवाले